ಹಾಯ್ ಮಾತೆರ್ಲ ಎಂಚೊಲ್ಲರು ಯಾನಂತೂ ಸೂಪರ್ ಆದುಲ್ಲೆ ಅಂಚನೆ ಯಾನಿನಿ ಒಂಜಿ ತಮ್ಮನಗು ಪಿದಳೊಂದುಲ್ಲೆ ಅಂಚನೆ ಇತ್ತೆ ಬತ್ತು ಹಾಲ್ಗ್ ಮುಟ್ಟಿಯೆ ಹಾಲ್ಡ್ ವೆಲ್ಕಮ್ ಬೋರ್ಡ್ ರಿಸೆಪ್ಷನ್ ಸೆರೆಮನಿ ಆಫ್ ಅಶ್ವಿತ್ ಕುಮಾರ್ ಆ್ಯಂಡ್ ವೀಕ್ಷಿತ ಪಂದ್ ಬರೆದಿತ್ತೇರು ಅಂಚನೆ ಲಿಫ್ಟುಡ್ ಪೋಡು ಮೂಜೆ ಮಾಲಿಗೆಡು ಉಂಡು ಪ್ರೋಗ್ರಾಮ್ ಅಂಚೆ ಲಿಫ್ಟುಡ್ ಪೋಡು ಲಿಫ್ಟುಡ್ ಪೋಯ ಅಂಚನೆ ಅವಳು ವೆಲ್ಕಮ್ ಜ್ಯೂಸ್ ದೀತೇರು ಮಿಲ್ಕ್ ಶೇಕ್ ದೀತೇರು ಅವನ್ ಪರಿಯ ಅಂಚನೆ ತುಲೆ ಎದುಡು ಶೂಕುದ ಫ್ಲವರ್ ಡೆಕೋರೇಷನ್ ಮಲ್ದಿರ್ತುಲೆ ಡಾಲ್ ಪುರದಿದ್ದು ಅಂಚನೆ ಇತ್ತೆ ಹಾಲ್ ದೊಲೆ ಪೋಯಿ ಒಂದು AC ಹಾಲ್ ಅಂಚನೆ ದಾದ ಪಡಕ್ ಕಾರ್ಯಕ್ರಮ ಇತ್ತೆಡ ಶುರು ಆದಾತನು ಯಾನ್ ಮನ್ನಾಗ ಒಂತೆ ಲೇಟ್ ಆಂಡ್ ಅಂಚನೆ ಹಾಲ್ ದೊಲೆ ಪೋನಾಗ ಜನ ಪೂರ ಮಸ್ತುಲ್ಲೇರು ಅಂಚನೆ ಡ್ಯಾನ್ಸ್ ಪ್ರೋಗ್ರಾಮ್ ಆವೊಂದುಂಡು ಅಂಚನೆ ಇಂಕ್ಲೊಂಜಿ ಸೀಟ್ ತಿಕ್ಕಡು ಯಾನ್ಲ ಕುಲ್ಲಿಯೆ ಜೋಡಿ ಪಕ್ಕಿಲ್ನ ನಲಿತೇರಿ ಆ ಜೋಡಿ ಪಕ್ಕಿಲ್ನ ಒಟ್ಟರು ಸಾರ ಸಾರ ಕನದಿ ಒಂದಿನ ಚಿತ್ರ ಒಂದು ಆತೆ ಪಕ್ಕಿಲ್ನ ನಲಿತೇರಿ ಆ ಸಂಭ್ರಮ ಸಡಗರ ಗೌಜಿ ಗರ್ದು ಓಲು ಬರ್ತು ನೀರು ಕೆಂಡ ಇಂಚಿತ್ತಿನ ಪೊರ್ತುಗಳಿಗೆ ಆ ಸಂಭ್ರಮ ಇರಕ್ಕೆ ಸಾಧ್ಯ ಉಂಟು ಬಹುಶಃ ಏನೇ ಗುರ್ತದ ಅಂತಿನಕಲು ಡಾನ್ಸರ್ಸ್ ಲೆತ್ತದ ನಮ್ಮ ಆಗ್ಲಾಗ ಏತೆ ಸಂಭಾವನೆ ಕೊಡ್ತಲ್ಲ ನಲಿಪಾವಲಿ ಆದ ನಮ್ಮ ಇಲ್ಲದಾಗಲು ಅವು ಸ್ಟೆಪ್ ತಪ್ಪಾಡಿ ಸರಿ ಮಲ್ಪಾಡಿ ಎಂಚನೆ ಮಲ್ದನ ಲೈಟ್ ಖುಷಿ ಬೇರೆ ಪ್ರಚಾರ ಮೋಗೆದ ಸೊಮ್ಮೆ ಸಂದ ಅದು ಮೋಗೆದ ಬಂದಲೆ ಒಂಜಿ ಪ್ರಶ್ನೆ ನಿಖಂಡನೆ ಒಲಿದ್ದೀನಿ ಅಚ್ಚನೆ ನಾನೊಂಜಿ ಪ್ರಶ್ನೆ ಉಂಟು ನಿಖಿಲೆಗೆ ಮದಿಮೇಡು ಮದಿಮಾಲೆ ಇರ್ತಲ್ಲ ಜಾಸ್ತಿ ಬಿಸಿ ಪುಯರಿ ಮದಿಮಾಲೆ ಇರ್ತಲ್ಲ ಜಾಸ್ತಿ ಬಿಸಿ ಪುಯರಿ ಪೂಜೆ ಮಲ್ಪುನ ಚಿತ್ತಿನ ಪುರೋಹಿತರಿರ್ತಲ್ಲ ಜಾಸ್ತಿ ಓಡಾಟ ಮಲ್ಪುವೇರಿ ಪೂಜೆ ಮಲ್ಪುನ ಪುರೋಹಿತರಿರ್ತಲ್ಲ ಜಾಸ್ತಿ ಓಡಾಟ ಮಲ್ಪುವೇರಿ ಮಾಮಿಸಮ್ಮಲೆ ಇರ್ತದೆ ಜಾಸ್ತಿ ನಮ್ಗೆ ಆರ್ಡರ್ ಮಲ್ಪುವೇರಿ ಮಾಮಿಸಮ್ಮಲೆ ಇರ್ತದೆ ಜಾಸ್ತಿ ನಮ್ಗೆ ಆರ್ಡರ್ ಮಲ್ಪುವೇರಿ ಪಾತರಂದೆ ನಮ್ಮನೆ ತೆಲಿಪಾವೇರಿ ಏರಿ ಜವನೇರು ನಾನು ಹಾಕ್ಲಿ ನೀನೇ ಕೂಡ ಅವರಿ ಬಲೆ ಓ ಫೋಟೋಗ್ರಾಫರ್ಸ ಸತ್ಯನೇ ಒಳ್ಳೆ ಜೋರಾಗಿ ಕೈತಾಟಿ ಬರಲಿ ಎಂಗ್ಲ ರೂಪರಾಜನ ಟೀಮ್ ಉಳ್ಳೇರಿ ಬಹುಶಃ ನಮ್ಮ ಮಾತ ಈವೆಂಟ್ಗಳ ಮಾತ ಕಾರ್ಯಕ್ರಮ ಉಂಟ್ಲ ನಮ್ಮನ್ನು ಪಾತರಂಗ ತೆಲಿಪಾವಣೆ ಕೇಂದ ಅಂಚಿನ ಬಾಪೆಲ್ಲ ಮುಸುಂಟದಾಗಲೇ ನಕಲು ಪಂಪರು ಚೂರು ತೆಲಿಪುಲೇರು ಇಚಿನ ನಾವು ಬರ್ತದೆ ಆಗಲು ಪನ್ನೆರಡು ತಿರುತಾಪು ಜಾಸ್ತಿ ಪುರೋಹಿತರದ್ದು ಜಾಸ್ತಿ ಓಡಾಟ ಹಾಕ್ಲಿಕ್ಕೆ ಮದಿಮಾಲೆ ಜಾಸ್ತಿ ಬಿಸಿ ಇಪ್ಪೋಡ ಹಾಪುನು ಅಕಲು ಬರೋದನ್ನು ಶುರು ಬರ್ತೀನಿ ಮುಗ್ಲ ಹೆಚ್ಚಾದ್ರೆ ಫೋಟೋಗ್ರಾಫರ್ ಸರಿಯಾದ ಉತ್ತರ ಕೊಡ್ತಾರೆ ಬುದ್ಧದೇ ದಿಶಾಕಗರ ಜೋರಾಯಿನ ಕೈತಾಟಿ ಕೊರ್ಲೆ ಅಣ್ಣ ಪ್ರೈಸ್ ಕೊರ್ರೆ ಗಂಗಾಧರಣ್ಣ ಕೊರ್ಲೆ ಮರ್ಮಲೆಗೆ ಕಮ್ಮಲನ ಕೈಟ ಇನಾಮದ ನನ್ನ ಚಿತ್ರ ಯೋಗ ಓಕೆ ಸೊ ನಮ್ಮ
ಮದಿಮಾಲೆನು ಬಾರಿ ಮೋಕೆಡೆ ಎದುಕೊಂಡು ಚಿತ್ರ ಬರ್ತುಗು ಸಾಕ್ಷಿ ಅವಲ್ಲ ಅಶ್ವಿತ್ ಬೊಕ್ಕ ವೀಕ್ಷಿತ ನಿಖಲ ಮಾತ ಅದ್ದೆರೆ ಪೊದ್ದೆರೆ ಬಂಧು ಬಾಂಧವರೇ ನೆರೆಕೆರಟೆ ಇಷ್ಟೇರೆ ದೂರದ ಬಿಣ್ಣೇರೆ ಕೈತಲ್ಲ ಇಷ್ಟೇರೆ ಮದಿಮಾಲನ ಪಾಸಾಡಿ ನಕ್ಕಲು ಚಂಗಾಯಿ ನಕ್ಕಲು ದೋಸ್ತಿಯರ್ಲು ರಾಶಿದ ಕುಟುಂಬ ನಮ್ಮ ಮಾತ ಈ ಮಾಡ ಆಡಿಟ್ಟು ಜೊತೆಯಾತ ಈ ಪೊರ್ತುಗಳಿಗೆ ನಿಖಲ ಮಾತ ಆಶೀರ್ವಾದದ ನಡುಟು ಪುರಾಣಿ ಮುಟ್ಟ ಸೋಲ್ಪನ ನಿಲೆಟ್ಟೆ ಆ ಜೋಡಿ ಪಕ್ಕಿಲೇನೆ ನಮ್ಮ ಮಾತೆಲ್ಲ ನಿಖಲ ಜೋರಾಯನ ಕೈತಾಡಿದ ಆಶೀರ್ವಾದಗಳು ಮೋಕೆ ಎದುಕೊಳ್ಳೋದಿಲ್ಲ. ಕಟಪಾಡಿ ಬೊಕ್ಕ ಗಣೇಶ್ಪುರ ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಎಂದು ಪಂಡಿಲಕ್ಕನೆ ಆಣಗೊಂಜಿ ಪೊಣ್ಣು ಪೊಣ್ಣಗೊಂಜಿ ಆಣೆ ಪೊಣ್ಣು ಜತೆಯನ್ನು ಬೊಕ್ಕ ಕುಲ್ಲೆರ ಒಂಜಿ ಕಾರಿ ಕಟ್ಟೋಡು ನನ್ನ ನಾಲ್ಕು ಆರದ ಪಶು ಸಾಂಕೊಡು ನಂಡ ಆನಾವಡು ಪೊಣ್ಣಾವಡು ಒಂಜಿ ಬಾಲೆಯಾವಡು ನಂಡ ಒಂದು ಮಾತ ಋಣಾನುಬಂಧದ ಪುದಿಕೆಗೆ ಬಹುಶಃ ಮೂಲ ಹಿರಿಯಾಗಲಿತ್ತಿನ ಚಿತ್ತಿನ ಅಪ್ಪ ಅಮ್ಮನ ಪುಣ್ಯದ ಪಾಲೆ ಇಂಚಿತ್ತಿನ ಒಂಜಿ ನಡ್ಡೆ ಸಂಸಾರ ಜತೆಯಾಪಿನ ಚಿತ್ತಿನ ಕ್ಷಣಕ್ಕೆ ನಮ್ಮ ಮಾತೆಲ್ಲ ಸಾಕ್ಷಿಯಾದ ಮೊಗೆದ ಬಂಧುಲೆ ನಮ್ಮ ಮಾತ ಇಡೀ ಕುಟುಂಬಗಳ ಜೋರಾಯನ ಕೈತಾಡಿದ ಆಶೀರ್ವಾದ ಕೊಡೋದಕ್ಕೆಲ್ಲ ಮೋಗೆದೆ ಪಿನ್ನಾಯ ಮೌತಿಲ್ಲ ತುಳುವೇರು ಒನಸ್ಸು ಇಂಚ ಉಂಡು ಒಂದು ವರ್ಣನೆ ಮಲ್ದೇರು ಅಂಚಾದ ಬಾರಿ ಪೊರ್ಲುದ ಒನಸ್ಸು ತೆನಸ್ಸು ತಿರ್ತು ರೆಡಿ ಆಗ್ತದೆ ಅಂಚಾದ ನಿಕಲು ಪೂರ ವರಾನೆ ಬರ್ತಾರಲ್ಲ ಪೊಕ್ಕಡೆ ಕೈಕಾರು ಬಚ್ಚಲ್ ಮಲ್ಪುಡ ನಿಕಲು ತುಂಬಂತ ಪೋಂದಿಲ್ಲ. ದೊಡ್ಡ ಜವನಿದೆ ಪಾರ್ ಬೈದಿದೆ ಬಲೆ ಪ್ಲೇಸ್ ತೋರ್ಲಿ ಪನೋಲಿ ಆಯ್ತಾ ನಡುಟ್ಟು ನಲೊಂಜಿ ಪ್ರಶ್ನೆ ಪೊಂಜೆ ನಕಲು ಕೆಪಿಕೊಂಡೆ ಮಲ್ತೊಂದೆ ಒಂದಿಲ್ಲ ಮಾತರಿಗಳ ಧರ್ಮವು ತಿಳ್ಕೊಂಡು ಒಂದು ನಯಾ ಪೈಸದ ಖರ್ಚಿಜ್ಜಿ ಸಂಬಂಧ ಒರಿಪಾವುದು ಮೋನೆದ ಪೊರ್ಲು ಜಾಸ್ತಿ ಮಾಡ್ಬೋದು ಮಾತರಿಗಳ ಧರ್ಮವು ತಿಳ್ಕೊಂಡು ಒಂದು ಪೈಸದ ಖರ್ಚಿಜ್ಜಿ ಸಂಬಂಧ ಒರಿಪಾವುದು ಮೋನೆದ ಪೊರ್ಲು ಹೆಚ್ಚ ಮಾಡ್ಬೋದು ಸ್ಮೈಲ್ ಒಂಜಿ ನಗು ಒಂಜಿ ತೆಲಿಕೆ ಒಂಜಿ ಸ್ಮೈಲ್ ಎತ್ತೋ ಸಂಬಂಧನೆ ಗೋಳಿಯಾದ ಕೊಟ್ಟು ಕಡಿದು ಹೋಗ್ತು ಮೋನೆಡು ಮುಗ್ದು ತೆಲಿಕೆ ಇತ್ತಿಂದ ಸಂಬಂಧಲು ಕಟ್ಟಾದ ಕಾಲಿ ಸಾಧ್ಯತೆ ಗೋಳಿಯನ್ನು ಇಬ್ಬರು ಐದು ಟ್ರ್ಯಾಕ್ ನಿರಂಕರಂತ ಯಾದವ ಶೆಟ್ಟಿಗಾರ ಯಾದವಣ್ಣೆ ವಾರಿಪೋದಲ್ಲಿ ಅಂತ ಉಂಟೆ ಪದ ಪನ್ಯರ ತಯಾರಾಗ್ತದೆ ಆ ಉತ್ತರ ಗೊತ್ತಿಲ್ಲ ಪದ ಪಂಡ ತಯಾರಾಗ್ತದೆ.
ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಯಾರುವೆ. ಉಲೈ ಮರಪುಡುದು ಭೂಚಕ್ರದ ಕಾயாது ಮರತ ಉಲೈ ಮರಪುಡುದು ಭೂಚಕ್ರದ ಕಾயாது ಬಿದೈ ಬನ್ನಗ ಬಾರಿ ಕುಸಿತ ಬಂದು ಈಗ ಗಾಡಿ ಬಂದ ಅಂತ ಗಾಡಿಗೆ ಹೋಗ್ಲು ಬಲೆ ಹೊಗೆ ಪದದ ಅವಲೆ ಹೋಗ್ತಿರ್ತದೆ ಬಲೆ ಆಡ್ತದೆ ಬಲೆ ಹೇಮಲತಾ ಸರಿಯಾದ ಉತ್ತರ. ಕೆಲವರ ಉತ್ತರನೇ ಕನ್ನ ಭಾಷೆ ಕೊಟ್ಟ ಭಾಷೆ ಕೈ ಭಾಷೆ ಗೊರ್ರೆ ಅಪ್ಪನಿಗೆ ಆದ್ರೆ ಭಾರಿ ಸೂಕ್ಷ್ಮಡು ಹೆಚ್ಚ ಬಂದ್ಬೇಕು ತಿರ್ಸೇ ಬಂದ್ಬಿಡ್ತು ಬರ್ಲಿ ಪ್ರಯತ್ನ ಹೊರ ಜೋರಾಗಿ ಕೈ ತಾಟಿ ಕೆಲವರು ಕಾಣಿ ಕೊಡ್ತೀವಿ ಉತ್ತರ ಬರ್ತೀವಿ ಅಂತ ದಾದ ಅನ್ಸಾದ್ರೆ ಆದ್ರೆ ಅಲ್ಪ ಕಣ್ಣ ಸನ್ನೆಡು ಉತ್ತರ ಬಂಡೇರಿ ಮರತ್ತವಲೈ ಮರಪುಟದು ಭೂಚಕ್ರದ ಕಾಯಾದ ಬಿದೈ ಬಂದಾಗ ಭಾರಿ ಕುಸಿತ ಬಂದು ಬೇದದಾಲತ್ತು ಬಾಲೆ ಒನಸಾದ ಕೇಳಿದಿರ್ಲಿ ಒನಸಾದಲ ನೀವು ಬಂದು ತುಂದ ಕೆಲವರು ಒನಸಾಯಿಟ್ಟು ಕೋಪಿದೆ ಮಂತ್ ಎಂದು ಬಂದ್ಪೇರು ಮಂತ್ ಬಲೆ ನೂಲ ಸಮಾಜೋಡು ಭಾರಿ ಆತು ಬಿಟ್ಟು ತಿರುಗಿ ನಂಚಿನ ಪ್ರಶ್ನೆ ಕೋಲು ಕೋಲು ಕೋಲಂಡ ಕೋಲು ಬಂದ ಕೊಜಪುನು ತುಳಿಪು ನಂಚಿನ ಮಂತ್ ಪೂಪು ಮಾಪಲ್ದ ಪೂ ಬಂಡ ಒಳ್ಳೆ ನೀರು ವಜ್ರದ ನೀರು ಬಂಡ ಹಳೆ ನೆಕ್ಕು ಕುಡಲಿಗೆ ಬಂಡ ಮರಳು ಕಟ್ಟಾರ ಕೆರಳಿ ಸ್ಯಾರ ನಲ್ಪಾರ ಬಂದ ಇಳಿತ ಕಾಲ ದಿನೇಶ್ ಸುವರ್ಣವೇನ ನಿರೂಪಣೆಡು ಭಾರಿ ಶೋಕದ ಕಾರ್ಯಕ್ರಮ ನಡತುಂಡು ಅಂಚೆನೆ ಇತ್ತೆನ ಮದ್ಮೆಲೆಗ್ ವಿಶ್ ಮಲ್ತದು ವನಸ್ತಡೆ ಬತ್ತೆ ವನಸ್ತಡೆ ಬನ್ನಾಗ ಮೂಲು ಲೈನ್ ವನಸ್ತಡೆ ಪೂರ ಪೋಂದಿತ್ತೇರು ಅಂಚೆ ಎಂಕುಲ್ಲ ಲೈನ್ ಉಂತ್ಯ ಲೈನ್ ಇತ್ತುದಿತ್ತೆ ವನಸ್ ಮಲ್ಪರೆ ಇತ್ತೆ ಬತ್ತೇಡೆ ಅಂಚೆನೆ ಮಾತೆಲ್ಲ ಪ್ಲೇಟ್ ಪೂರ ದಿತ್ತೊಂದುಲ್ಲೇರು ವನಸ್ಗಂದು ಅಂಚೆನೆ ಎಂಕುಲ್ಲ ಒಂಜಿ ಪ್ಲೇಟ್ ದಿತ್ತೊಂಡ್ಯ ಅಂಚೆ ದಾದ ಪೂರ ಐಟಮ್ ಉಂಡು ತೂಕ ನಮ್ಮ ತುಳುನಾಡದ ಮದ್ಮೆ ಪಂಡ ಮದಿಮೆ ಬಕ್ಕ ತಮ್ಮನ ಓಲಾವಡು ವನಸ್ಸು ಮಾತ್ರ ಭಾರಿ ಬಂಜರದ ವನಸ್ಸು ಭಾರಿ ಶೋಕುದ ವನಸ್ಸು ಅಂಚೆನೆ ಮೂಲ್ದು ವನಸ್ಸುಗದ ಅದೊಂದು ಬಂಡ ನೀರು ದೋಸೆ ಬಕ್ಕ ಚಿಕನ್ ಗ್ರೇವಿ ಅಂಚೆನೆ ಕೂಡ ಮುಲ್ಪ ಗೀ ರೋಸ್ಟ್ ಉಂಡು ಬಕ್ಕ ನೆಕ್ಸ್ಟ್ ಅದೊಂದು ಬಂಡ ಬಿರಿಯಾನಿ ಉಂಡು ಅಂಚೆನೆ ಬೊಕ್ಕ ಸಲಾಡ್ ಬಿರಿಯಾನಿ ದೊಟ್ಟುಗು ಸಲಾಡ್ ಉಪ್ಪೊಡೆ ಅಂಚ ಸಲಾಡ್ ಉಂಡು ಐದು ಬೊಕ ನೆಕ್ಸ್ಟ್ ಎಗ್ ಮಸಾಲ ಉಂಡು ಅಂಚ ವನಸ್ ಮಲ್ತ ಭಾರಿ ಶೋಕುದ ವನಸ್ ಇತ್ತಂಡು ಐದಕ್ಕ ನುಪ್ಪು ಸಾರು ಶೀರೆ ಇತ್ತಂಡು ಐದು ಬೊಕ್ಕ ಅವು ಪೂರ ಆಯ್ ಬೊಕ್ಕ ನೆಕ್ಸ್ಟ್ ಒಂದಿತ್ತು ಪಡ ಐಸ್ ಕ್ರೀಮ್ ಇತ್ತಂಡು ಲಾಸ್ಟ್ಗೆ ಒಂಜಿ ಐಸ್ ಕ್ರೀಮ್ ಇತ್ತಂಡು ಅಂಚ ಭಾರಿ ಶೋಕುದ ವನಸ್ ಅಂಚ ವನಸ್ ಮಲ್ತದು ಒಂದು ಅಂತರ್ದು ಪಿದಾಡಿ ಅಂಚಿನ ವೆಜ್ ಉಡ್ಲು ಅಂಚಿನ ಕೆಲವು ಐಟಮ್ ಇತ್ತು ವೆಜ್ಡ್ ಅಂಚಿನ ವೆಜ್ಡ್ ಕೆಲವು ಐಟಮ್ ಇತ್ತು ಎಂಕ್ ನಾನ್ ವೆಜ್ ತಿತ್ತೊನ್ನಿ ಅಂಚ ವೆಜ್ ಬೋಡೈನಕ್ಲೆ ವೆಜ್ ನಾನ್ ವೆಜ್ ಬೋಡೈನಕ್ಲೆ ನಾನ್ ವೆಜ್ದ ವ್ಯವಸ್ಥೆ ಇತ್ತಂಡು ಮಸ್ತ್ ಶೋಕ್ ಆತನ ಮನಸ್ಸು ಪೂರ ಅಂಚನೆ ವನಸೊಂದು ಬಕ್ಕ ಅಲ್ತಿರ್ದು ಪಿದಾಡಿಯ ಅಂಚೆನೆ ಈ ವಿಡಿಯೋ ಎನಗೆ ಪೂರ ಇಷ್ಟ ಅಂಡ್ ಅಕುಲು ಪೂರ ಲೈಕ್ ಮಲ್ಪ್ಲೆ ಬಕ್ಕ ಸಬ್ಸ್ಕ್ರೈಬ್ ಆವಂದಿನ ಅಕುಲು ಸಬ್ಸ್ಕ್ರೈಬ್ ಮಲ್ತದ ಈ ವಿಡಿಯೋ ತೂಲೆ ಅಂಚೆನೆ ವಿಡಿಯೋ ತೂಯಿನಕ್ಲೆ ಮಾತೆಕ್ಲ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ನನಾತ್ ವಿಡಿಯೋ ದೊಟ್ಟುಗು ಕುಳಂಜಿ ವಿಡಿಯೋ ದೊಟ್ಟುಗು ನನವರ ತಿಕ್ಕಗ ಅಂಚೆನೆ ಟೇಕ್ ಕೇರ್ ಬಾಯ್ ಆಲ್.